ಸೆಕೆಂಡ್ ಕೊರ್ಲೆ ಅಕ್ಕಾಗ ಅಂಚ ಒಂದು ಕೇವ್ ನಂಬರ್ 1 ಒಂದು ಬೌದ್ಧರ್ನ ಸ್ಕೂಲ್ ಒಂದು ಮುಲ್ಪನೆ ಪೂರ ಆಕಲ್ನ ಓದುನ ಧ್ಯಾನ ಮಲ್ಪನ ಕಂಪ್ಲೀಟ್ ಆ ಒಂದಿತ್ತ ಮುಲ್ಪ ಪೊಟೆಲ್ಲ ಗುರ್ತು ಹೋಗ್ತೀರ ಉಲ್ಲಾಡ್ ಕೂತು ಬಂಗಲೆಲ್ಲ ಹಾಕೊಂಡು ಮರ. ಹಾಯ್ ನಮಸ್ಕಾರ ಮಾತೇರೆಗ್ಲ ಏನು ಚಲ್ಲಾರ ಪುರ ಇನಿ ಎಂಕಲ್ ಬೈದ ಮುಂಬೈದ ಫೇಮಸ್ ನ್ಯಾಷನಲ್ ಪಾರ್ಕ್ ಸಂಜಯ್ ಗಾಂಧಿ ನ್ಯಾಷನಲ್ ಪಾರ್ಕ್ ಬೋರಿವೆಲಿ ಇಡುಪ್ಪುನಂಚಿನ ಮುಂಬೈ ಇಡುಪ್ಪುನಂಚಿನ ಮಲ್ಲ ಪಾರ್ಕ್ಗೆ ಸುಮಾರು ಜನ ಬೈದ ಫ್ಯಾಮಿಲಿ ಪೂರ ಒಟ್ಟಾದ ಟಿಕೆಟ್ ಕೌಂಟರ್ಗೆ ಪೋರೆ ಏತ್ ರೇಟ್ ಏನಂದು ಗೊತ್ತಿಜ್ಜಿ ತೂಕ ಟಿಕೆಟ್ ಆಂಡ್ 94 ರೂಪೀಸ್ ಮಲ್ಲ ಕಲೆಗೆ ಜೋಕಲೆಗೆ 5 ವರ್ಷ ಅವ್ರ ಮಿತ್ತದ ಕಲೆಗೆ 50 ರೂಪಾಯಿ ನನ್ನ ಮುಲ್ಪದ್ದು ಬಿದ್ದಾಡು ಮುಲ್ಪ ಉಲಾಯ್ ಪೋರೆ ಬಸ್ ವ್ಯವಸ್ಥೆ ಎಲ್ಲ ಉಂಟು ಟಿಕೆಟ್ ಪೂರ ಮೂಲ ಬುಕ್ ಮಾಡ್ತದ್ದು ಮುಲ್ಪಡ್ದು ಬಸ್ ಇಟ್ಟು ಹೋಗ್ತೀನಿ ಆ ಬಸ್ ಇಟ್ಟು ತೂಕ ಹೆಂಚಿನ ಪೂರ ತೂವರೆ ತಿಕ್ಕೊಂಡೊಂದು ಮೈಸೂರು ಜೂಕ್ ಹೋತತ ಅವಳು ಗಾಡಿಡಿಲೆ ತೋಪಿ ಪ್ರಾಯದ ಕಲೆ ಪೂರ ಬೊಕ್ಕ ತಿರ್ತು ಬರ್ರೆಜ್ಜಿ ಜಪ್ಪರೆಜ್ಜಿ ಅಂಚ ಪೋಂದುತ್ತ ಈ ವಿಡಿಯೋ ಮಲ್ಪ ಬಸ್ಗೆ 50 ರೂಪಾಯಿ ಸಪ್ರೇಟ್ ಕೊರೋಟ್ ನಾನು ಪರ್ ಪರ್ಸನ್ 50 ರೂಪಾಯಿ ಬಸ್ಗೆ ಹೆಂಚಿನ ಪುರ ಉಂಡು ತೂಕ ಉಲಾಯ್ತು ಉಂಡು ನ್ಯಾಷನಲ್ ಪಾರ್ಕ್ದ ಉಲಾಯ್ ಬೈದ ಒಂದೇ ಬಸ್ ಇಟ್ಟು ಬರ್ತೀನಿ ಸ್ವಲ್ಪ ಉಲಾಯ್ ಬರ್ತದೆ ಮುಲ್ಪಂಜಿ ಕಡೆ ಇಟ್ಟು ಸ್ಟಾಪ್ ಕೊಡ್ತಾರೆ ಮೂಲುಂಡು ಕನೇರಿ ಕೇವ್ಸ್ ಒಂದು ಸಂಜಯ್ ಗಾಂಧಿ ನ್ಯಾಷನಲ್ ಪಾರ್ಕ್ದ ಉಲಾಯ್ಡು ಉಂಡು ಹೋಯ್ ಉಲಾಯ್ ಎಂಚ ಉಂಡು ತೂಕ ಕೇವ್ಸ್ ಮಂಗೇರ್ಲು ಉಂಡು ಮಂಗೇರ್ಲು ಮುಲ್ಪ ಒಂದು ಕೇವ್ಸ್ದೆಲ್ಲ ಇವರೆಲ್ಲ ಟಿಕೆಟ್ ಉಂಡು ಅವು ಏತ್ ರೇಟ್ ಹೆಂಚಿನ ಒಂದು ತೂವಟ್ಟು ನಾನು ಮೂಲ ಉಂಡು ಮುಲ್ಲ ಎಂಟ್ರಿ ಟಿಕೆಟ್ ಉಂಡು ಕೇವ್ಸ್ದ ಉಲಾಯ್ ಪೋರೆ ಮಲ್ಲ ಕಲೆಗೆ 25 ರೂಪಾಯಿ 15 ವರ್ಷ ಮಿತ್ತದ ಕಲೆ ಮಾತ್ರ ಎಲ್ಲೇ ಕಲೆಗಿಜ್ಜಿ ಟಿಕೆಟ್ ಪೂರ ಮಲ್ತೊಂದಲ್ಲೇರು ನಾನು ಬೇತೆ ಪೋರೆ ಉಂಟು ಒಂದಿತ್ತೆ ಮುಲ್ಪಾಡ್ದೆ ನಾನು ನಮ್ಮ ಮೂಲ ಆದ ನಾನು ಅವೇ ಬಸ್ ಇಟ್ಟು ಪೋಡು ಅಕಲ್ ಬೇತೆ ಕಡೆಗೆ ಟಿಕೆಟ್ ತೋಜಾದ ಎಂಟ್ರಿ ಆಂಡ್ ಕನೇರಿ ಕೇವ್ಸ್ ಕಂಪ್ಲೀಟ್ ಗುಡ್ಡೆ ಪ್ರದೇಶ ಒಂದಕ್ಕೆ ದುಂಬು ಕೃಷ್ಣಗಿರಿ ಪಂದ ಪುದರಿತ್ತನ್ಗೆ ಕ್ರಮೇಣ ಅವೇನೇ ಕನೇರಿ ಕೇವ್ಸ್ ಒಂದು ಮಲ್ತೀನಿ ಕನೇರಿ ಬಂದ ಅವೇ ಕಪ್ಪು ಗುಡ್ಡೆ ಬಂದು ಕೃಷ್ಣಗಿರಿ ಇತ್ತಿನ ಕನೇರಿ ಆತೀನಿ ಕನೇರಿ ಕೇವ್ಸ್ ಪೋಯ್ ಹೆಂಚ ಉಂಡು ತೂಕ ಕೇವ್ಸ್ ಅವು ಬತ್ತಿನ ಪಾರ್ಕ್ ಅಲ್ಲ ಸಂಜಯ್ ಗಾಂಧಿ ಪಾರ್ಕ್ ಏನಿತ್ತುಂಡು ಅವು ಇಂಡಿಪೆಂಡೆನ್ಸ್ ಆ ತಿಕ್ಕುನ ದುಂಬು ಸ್ವಾತಂತ್ರ್ಯ ತಿಕ್ಕುನ ದುಂಬು ಆಯ್ತಾ ಪುದರ್ಲ ಕೃಷ್ಣಗಿರಿ ನ್ಯಾಷನಲ್ ಪಾರ್ಕ್ ಬಂದೇ ಇತ್ತನು ಇಂಡಿಪೆಂಡೆನ್ಸ್ ಆಯ್ ಬಕ್ಕವು ಬೋರಿವೆಲಿ ನ್ಯಾಷನಲ್ ಪಾರ್ಕ್ ಅಂದಾಂಡು ಆಯ್ತಾ ಬಕ್ಕ 1981 ಸಂಜಯ್ ಗಾಂಧಿ ನ್ಯಾಷನಲ್ ಪಾರ್ಕ್ ಬಂದು ರೀನೇಮ್ ಮಲ್ತೀನಿ ಇತ್ತೆ ಸಂಜಯ್ ಗಾಂಧಿ ನ್ಯಾಷನಲ್ ಪಾರ್ಕ್ ಅಂದೇ ಆತನು ಆಯ್ತಾ ಉಲಾಯ್ಡೆ ಒಂದು ಕೇವ್ಸ್ ಲೋಪನು ತೂವಲಿ ಎಂಚ ತೋಜೋಣಂದು ಒಂದು ಕೇವ್ಸ್ ಸಾಧಾರಣ 2,000 ವರ್ಷ ದುಂಬು ಮಲ್ದಿನಂಚಿನ ಮೂಲ ಭಾರತಡು
ಬೌದ್ಧ ಧರ್ಮ ಪೀಕ್ ಉಡುಪುನ ಟೈಮ್ ಉಡು ಪಂದ 1ನೇ ಶತಮಾನವರ್ದು 10ನೇ ಶತಮಾನದ ಉಲೈ ನಡುಟ ಆತಿನಂಚಿನ 1ನೇ ಶತಮಾನವರ್ದು 10ನೇ ಶತಮಾನದ ನಡುಟು ಒಂದು ಪೂರ ಆತೀನಿ ಒಂದು ಈ ಬೆಟ್ಟನೇ ಕೊರೆದು ಮಲ್ದಿನ್ ಪೂರ ಒಟ್ಟು 100 ವರ್ಮ ಕೇವ್ಸ್ ಉಂಡುಗೆ ನೆತ್ತ ಉಲೈಡ್ ಮುಲ್ಪ ತೂವಲ್ಲಿ ಒಂದು ಕೇವ್ ನಂಬರ್ 1 ಒಂದು ಫುಲ್ಲು ತುಲೆ ಬಂಡೆನ್ ಪೂರ ಕೆತ್ತದ ಮಲ್ದಿನ್ ಅಲ್ಪ ಕೇವ್ ನಂಬರ್ 2 ಉಂಡು ತುಲೆ ಅವು ಬರೀತಾ ಇರ್ತಲೆ ಅಲ್ಲ ಕಂಪ್ಲೀಟ್ ಮಲ್ಲ ಗುಡ್ಡೆನೇ ಒಂದು ಕೆತ್ತದ ಮಲ್ದಿನ ಕಂಬಪುರ ಇಂಚ ಉಂಡುತ್ತಲ್ಲ ಬೌದ್ಧ ಸನ್ಯಾಸಿನಕಲು ಕೆತ್ತದ ಮಲ್ದಿನ ಅಂಚಿನ ಒಂದು ಕೇವ್ಸ್ ದುಂಬು ಈ ಬೌದ್ಧ ಧರ್ಮ ಪೀಕುಡು ಪನಗ ಕಲೆಗೆ ಮೆಡಿಟೇಷನ್ ಅಂಚನೆ ಸ್ಟಡಿ ಮಲ್ಪರಿಗೆ ಒಂದು ಪೂರ ಯೂಸ್ ಮಲ್ತೊಂದಿತ್ತೇರಿಗೆ ಬಾರಿ ಒಂಜಿ ಪೊರ್ಲುಂಡು ತೂವರೆಗೆ ತುಲ ಇಡ್ಲ ತುಲೆ ಇಂಚ ಉಂಡು ಡೋರ್ ಕ್ಲೋಸ್ ಮಲ್ದೇರು ಉಲ ಇಂಚ ಪೂರ ಉಂಡು ಒಂದೇ ಉಲ ಇಡ್ ಪೂರ ಮೆಡಿಟೇಷನ್ಗೆ ಪೂರ ಬೌದ್ಧ ಸನ್ಯಾಸಿನಕಲು ಕುಲ್ಲೊಂದಿತ್ತೇರು ವಿತ್ತುಡ್ಲ ಉಂಡು ತುಲೆ ಇಂಚಿನ 100 ವರ್ಮ ಕೇವ್ಸ್ ಉಂಡಿಗೆ ನೆಟ್ಟೆ ನಿತ್ತೆ ಒಂದು ಫಸ್ಟ್ದ ಒಂದು ಮೇಯ್ನ್ ನಾನು ಅಂಚಿಡ್ ಪೂರ ಉಂಡು ಅಂಚಿಡ್ಲ ಉಂಡು ಬೇತೆ ಕೇವ್ಸ್ ಸೊ ಒಂದು ಹೋದು ತೂಕ ದಾದ ಪೂರ ಒಂದೊಂದು ಹಂಗೆರ್ಲು ಜಾಸ್ತಿ ಉಂಡು ಕ್ಯಾಮರಾ ಒಯ್ತು 19 ಜರ್ಡಿಗೆ ತಿನ್ಪಿನ ಪೂರ 19 ಒಂದಲ್ಲೇರಿಗೆ ಹಂಗೆರ್ಲು ಜಾಸ್ತಿ ಉಂಡು ಸೆಕೆಂಡ್ ಕೊರ್ಲೆ ಅಕ್ಕಗ ಅಂಚ ವೆರಿ ಗುಡ್ ಅಗ್ಗೆರೆ ಬಲ್ಲಿ ಪತ್ತಲೆ ತುಕ ಒಂಚೂರು ಬಚ್ಚ ದುಂಬ ಪಾಟ ಹೊಡ್ಬರು ಎತ್ತನ ತನ ಮತ್ತೆ ಸ್ತೂಪ ಬಂದು ಕೇಂದ್ರ ಮುಂದೆಲ್ಲ ಸ್ತೂಪ ಬಂಡನೆ ಕೇಂದ್ರ ಮುಲ್ಪಲ್ಲೊಂಜಿ ಇತ್ತುಂಡು ಸ್ತೂಪಲ್ಲಿ ತುಂಡಾತನು ಪೂರ ಮೂಲೊಂಜಿ ಮಲ್ಲ ಉಂಡು ಆಯ್ತಾ ಪಿರೋಡ್ಲ ಪೂರ ಬುದ್ಧನ ಮೂರ್ತಿಲು ಉಂಡು ಒಂದು ಫುಲ್ಲು ಕೈಟ್ ಕೆತ್ತದ ಮಲ್ದಿನ್ಗೆ ದುಂಬು ಬೌದ್ಧ ಸನ್ಯಾಸಿಲೇರು ಪೂರ ದುಂಬು ಕೆತ್ತದ ಮಲ್ದಿನ ಒಂದು ಪೂರ ಮೋಸ್ಟ್ಲಿ ಆ ಕಲೆಗೆ ಕುಲ್ಲೊಂದು ಮೆಡಿಟೇಷನ್ ಮಲ್ಪರೆಗೆ ಇತ್ತಿನ ಅಂಚಿನ ನಂದು ಮಿತ್ತಿಡ್ಲ ಪೂರ ಇಂಚ ಕಂಪ್ಲೀಟ್ ಮಿತ್ತಿಡ್ಲದು ಹೋದೆ ಫೋಟೋಶೂಟ್ಗೆ ಫುಲ್ ದೇರ್ ಪೂರ ಒಂಜಿ ಫೋಟೋಶೂಟ್ಲ ಮಲ್ಪುಗ ಫೋಟೋಗ್ರಾಫರ್ ಏಕಲ್ಲ ಒಂದು ಕೇವ್ ನಂಬರ್ 3 ಬೊಕ್ಕ 4 ಉಂಡು ನೆಟ್ಟೆ ಓ ಉಲಾಯ್ ಪೋಯ್ ಎಂಚ ತೋಜನ್ ತೂಕ ಉಲಾಯ್ಡ್
ಪಂಡೆ ನುಕ್ತ ವರ್ಮ ಕೇವ್ ಉಂಡಂದು ಮುಲ್ಪ ಎತ್ತ ಖಾಲಿ 4 ಕೇವ್ಸ್ ಎಂಕಲ್ ತುಯಿನಿ ನಾನು 500 ನುತ್ತ ವರ್ಮ ಮುಟ್ಟ ಇಂಚಿಡುಂಡು ಮಿತ್ತ ಪೋರೆಂಡು ಮುಲ್ಪ ಪೈ ಮಿತ್ತಡು 500 ನುತ್ತ ವರ್ಮ ಮುಟ್ಟದ ಕೇವ್ಸ್ ಮಿತ್ತುಂಡುಗೆ ತೂದು ಬರ್ಕ ಪೈ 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 ಮಿತ್ತು ಪೈ ಮಿತ್ತು ಎಂಚ ಉಂಡತಲ್ಲ ವ್ಯೂಸ್ ಸೂಪರ್ ವ್ಯೂ ಮಿತ್ತಡ್ಲ ಪೂರ ಗುಹೆ ಉಂಡು ಒಂದು ತಲೆ ಈ ಸ್ಟೆಪ್ ಬರ್ಸದ ಟೈಮ್ ಏನೋ ನೀರು ಹರಿಯೊಂದು ಬರ್ಪಂತಲ್ಲಿ ಅವು ಮುಲ್ಪಾರ್ದು ನೆಕ್ ಈ ಏನೋ ಗುರಿ ಮಲ್ತದೀತಾರೆ ನೆಟ್ ಪೂರ ಸ್ಟೋರೇಜ್ದ ಲೆಕ್ಕ ಮಲ್ದಿನಂದು ನೀರಿಗೆ ಪೂರ ಪೂರ ದುಂಬದ ಮಂಡೆ ಖರ್ಚಿ ಒಂದು ಪೂರ ನಿತ್ತು ಪೋಯಿ ಮುಲ್ಪ ಕೇವ್ ನಂಬರ್ 72 to 88 to 102 ಮುಲ್ಪ ಉಂಟು ಎಂಚ ಚಿನ್ನ ಸೂಪರ್ ಪ್ಲೇಸ್ ಸೂಪರ್ ಅದ ಬರತ್ತಲ್ಲ ಹೊಲೈಡ್ ಒಂದು ಪೂರ ಮೆಡಿಟೇಷನ್ ಮಲ್ತೊಂದಿತ್ತಿನ ಜಾಗ ಹೆಂಗಲ್ಲ ಮುಂಬೈ ಗೈಡ್ ನೀರು ಕುಡಿದು ಪೋಯಿ ಭಾರಿ ಲಾಯ್ಕದ ಪ್ಲೇಸ್ ಹೊರ ತೂವೋಡು ಮಾತಾಕಲ್ಲ ಬರ್ತದ ಬೊಂಬೈ ಬತ್ತಿನ ಇಕ್ಲ ಸಾರ್ಥಕ ಅಂತ ಇಂಚಿನ ಪ್ಲೇಸ್ ಒಂದು ಆ್ಯಕ್ಚುಲಿ ಹೆಂಗೆಲ್ಲ ಪ್ಲ್ಯಾಂಡ್ ದಾಲೆತ್ತಜಿ ಸಡನ್ ಒಂಜಿ ಇಂಚೆನೆ ಓಡೆ ಪೋಪಿ ನೀನು ಒಂಜಿ ದಿನ ಫ್ರೀ ಇತ್ತನು ಬೊಕ್ಕ ಎಲ್ಲ ಅಂಚಿ ಪೂರ ಹೆಂಗೆಲ್ಲ ಪ್ಲ್ಯಾನ್ ಆದಿತ್ತನು ಇನಿ ಒಂಜಿ ಫ್ರೀ ಇತ್ತನು ಅಂಚ ಗೂಗಲ್ ಸರ್ಚ್ ಮಲ್ಪನಾಗ ಒಂದೊಂಜಿ ಜಾಗದ ತಿಕ್ಕಂಡು ಅಂಚ ವಿನೀತಡ ಪಂದು ಒಂದೊಂಜಿ ಪ್ಲ್ಯಾನ್ ಮಲ್ತ ಸಡನ್ ಪ್ಲ್ಯಾನ್ ಅಂಡ ಭಾರಿ ಅಡ್ಡೆ ಜಾಗ ವ್ಯೂ ತುಲೆ ಮುಲ್ಪಲ್ಲ ತೂವಲಿ ಒಂದು ತುಲೆ ಒಂದು ಬರ್ಸದ ನೀರು ಬೂರಿನ ಪೂರ ಪೋದು ಅಲ್ಪ ಪೂರ ನಿಕ್ ನೀರು ಪೂರ ಮಲ್ದೆ ಇರ್ತಲೆ ಮುಲ್ಪ ಪೂರ ತೂವಲಿ ಮಸ್ತ್ ಪೂರ ಡ್ಯಾಮೇಜ್ ಆತಲ್ಲ ತಿರ್ತಡ್ಲು ಉಪ್ಪೋಡು ಸ್ಟೋರೇಜ್ ಪೂರ ಉಪ್ಪು ಪೂರ ಬಂದ್ ಆತನ ಅಲ್ಪ ಮಲ್ದೆ ಇರ್ತಲೆ ನೀರು ಹರಿಯೊಂದು ಬರ್ರಿ ಇರ್ತದೆ ಏತ್ ನುತ್ತ ವರ್ಮ ಗುಹೆ ಬಂದಾಗ ಸ್ವಲ್ಪ ಪೂರ ಉಂಡು ತುಲೆ ಸ್ವಲ್ಪಲ್ಲ ಸ್ಟೆಪ್ಸ್ ಉಂಡು ಮಿತ್ತು ಪೋರೆ ಮಿತ್ತು ಪೋದು ಬಾಕಿ ಇಂಚಿನ ಒಂದು ತೂಕ ತೋಲ್ತು ಒಡೆಗುಂಡು ತುಲೆ ಸ್ಟೆಪ್ಸ್ ಸ್ವಲ್ಪ ಇಂಚ ತೋಜಂತಲೆ ಜಗೆ ಬರೋಂದುಂಟು ಸ್ಟೆಪ್ಸ್ ಇಡ್ಬೋದು